ಮಾತೆರೆಗ್ಲ ಸೊಲ್ಲರು ಬಂದುಲೆ ನಮ್ಮ ತುಳುವ ನಾಡಿದ ತುಳು ಬದುಕದ ಒರು ಪಗರೊಂದುಂಡು. ಒಂಜಿ ಪೊರ್ತುಡು ಭೂಮಿ ಅಪ್ಪೆನ ಮಟ್ಟೆಲು ಉಕ್ಕುದು ಬಂಗಾರದಂಚಿತ್ತಿನ ಬಾರ್ದ ಬುಲೆ ದೆತ್ತೊಂದಿತ್ತಿನಂಚಿತ್ತಿನ ಕಂಡ ಸಾಗೋಲಿದ ಆ ಬದುಕು ಇನಿ ಮೆಲಾನೆ ಮಾಯ್ಕ ಒಂದುಂಡು. ತೋಟ ಬಿತ್ತಿಲ್ಡ್ ಬೆನ್ಪಿನ ಜನಕಲ್ನ ಆ ಒಂಜಿ ತೂಪರಿಕಲ ಇನಿ ಕಮ್ಮಿ ಒಂದುಂಡು ಬಂದುಲೆ. ಆಯ್ತ ಒಟ್ಟುಗು ತುಳುನಾಡು ಆದಿ ಕಾಲೊಡಿತ್ತಿನಂಚಿತ್ತಿನ ಕೂಡು ಕುಟುಂಬ ಇನಿ ಕನಕ ಕಣ್ಣಿರ್ದು ಬಾರಿ ದೂರ ಪೋವೊಂದುಂಡು. ಕಣ್ಣನೆ ಬಡಿದಿ ಒಂಜರಡ್ಡ ಬಾಲೆ ಇನಿ ಅಂಚಿತಿನನೆ ಕುಟುಂಬದ ಅಂಚಿತಿನ ಈ ಪೊರ್ತುಡು ಆನಿ ಕಾಲೋಡು ನಮ್ಮ ತುಳುನಾಡು ಅಜ್ಜೆ ಪಿಜ್ಜರ್ನಕುಲು ಪುಲ್ಯಲ್ಲು ಜೋಕುಲು ಬಾಲೆಲು ಮರಮಯನಕುಲು ಮರಮಲ್ಲಕುಲು ಮಾತೆರ್ಲ ಒಟ್ಟುಗು ಸೇರೊಂದು ಬದುಕುಂದಿತ್ತಿನ ಚಿತ್ತಿನ ಪೊರ್ಲು ಇನಿ ಕಾಲಿ ಒಂಜಿ ಕನ ಅದು ಒರಿದಿನ ಬಂದಲೆ. ಆನಿ ಕಾಲೋಡು ನಮ್ಮ ತುಳುವೆರು ನಮ್ಮ ಹಿರಿಯಕುಲು ಕಾಡೇರ್ದು ಕತ್ತಲೆ ಮುಟ ಬೋರ್ತಿನಾತ್ ಬೆನೊಂದಿತ್ತೇರು. ಅಂಚೆನೆ ಆ ಶುದ್ಧವಾಯಿನ ಗಾಳಿ ನೀರು ತೆನಸನ ತಿನ್ನೊಂದಿತ್ತೀರ. ಅಂಚತ್ರ ಆರೋಗ್ಯಲ ಬಾರಿ ಪೊರ್ಲುಡಿತ್ತರು. ಅಂಚತ್ರ ಕೈತಲ್ ಕೈತಲ್ 100 ವರ್ಷ ಬದುಕೊಂದಿತ್ತೀರು. ಇನಿ 100 ವರ್ಷ ಬದುಕುನವು ಒಂಜಿ ಕನ ಅದು ಒರಿದನು. ಅಂಚಿನ ಅಲ್ಪ ಈಕ್ಲ ನಮ್ಮ ತುಳುನಾಡು ಅಲ್ಪ ಅಲ್ಪ ಕೆಲವೊಂಜಿ ಇಲ್ಲಲೆಡು 80 ವರ್ಷ ಖರೀದಿನಕುಲು 1 ವರ್ಷ ಖರೀದಿನಕುಲು ಇನಿಕ್ಲ ಬಾರಿ ಗಟ್ಟಿ ಮುಟ್ಟದ ಆರೋಗ್ಯಡುಲ್ಲೆರು. ಅಕಲೆ ನಿಕಲ ದುಂಬದಿ ಕಡೆ ಬೊಲಬ್ ಮಲ್ಮುಂಚಿತಿನ ನಮ್ಮ ಟಿವಿದ ಲೇಸು 100 ಕೈತಲ್ದ ಜವನೇರು. ಇನಿ 100 ಕೈತಲ್ದ ಜವನೇರನ್ನು ನಾಡೊಂದು ವೈದಿನಂಚಿತ್ತಿನ ನಿಲೆ ನಮ್ಮ ಹಳೆಂಗಡಿ ಕೈತಲ್ದ ಆ ಸಂತ ಕಟ್ಟದ ಆ ಬಸದಿದ್ದ ಕೈತಲ್ದ ಒಂಜಿ ಪುಣ್ಯದ ಜಾಗ ಮುಲ್ಪ ಉಲ್ಲೇರು ಅಪ್ಪಿ ದೇವಡಿಗೆರು. ಅರೇನು ನಿಕಲ ಮಾತೆರ್ನ ಪರವಾದ ಮೋಕೆ ದೋಡ ಎದುಕೊಂದೊಂದುಲ್ಲೆ. ನಮಸ್ಕಾರ. ಬಂದ್ರೆ ಮುಲ್ಪ ಒಂಜಿ ಪಾತೆರ ಪನ್ನಡ ಆಪುಂಡು. ಇತ್ತದ ಜೋಕುಲ್ನ ಆ ಏಪ ಪುಟ್ಟಿದರೆ ಏಪ ತಾರೀಕು ಏತ್ ಗಲಿಗೆ ಪೂರ ನಂಕ ಮಾಹಿತಿ ತಿಕ್ಕೊಂಡು ಅವು ಅಗತ್ಯ ಉಂಡು. ಅಂಡ ದುಂಬುದ ನಮ್ಮ ಹಿರಿಯಾಕಲ್ನ ಪುಟ್ಟುದಿನ ದಿನ ಪುಟ್ಟುದಿನ ಪೊರ್ತುಕಿ ಒಂತೆ ಬಂಗಾದ ಪೋಯ್ದುರು. ಅಂಡ ಕೆಲವೊಂಜಿ ಘಟನೆಯ ಆಧಾರಡು ಅಕಲು ಅಕಲ್ನ ಪುಟ್ಟುದಿನ ದಿನನ ಪುಟ್ಟುದಿನ ವರ್ಷನ ಪನ್ಪೇರು. ಅಂಚನೆ ಅಪ್ಪೆ ಕಡೆ ಕೇಣಂದ ಅಂಡ ಆರು ಒಂಜಿ ಪಾತೆರ ಪನ್ಪೇರು. ಈ ದೇಶಕ್ಕೂ ಸ್ವಾತಂತ್ರ್ಯ ತಿಕ್ಕನಾಗ ಆರು ಮೂಜಿ ನೆಟ್ಟು ಓದೊಂದಿತ್ತೆರಿಗೆ ಆ ಒಂಜಿ ಲೆಕ್ಕ ಪಾಡ್ನಂದಾಂಡ 81 ವರ್ಷ ಇನಿಕಾನಗ ಅಪ್ಪೆಕಾಗತ್ತಂಡು 80 ವರ್ಷ ಕರಿದಂಡಲ ಮಾತ ಕೆಲಸ ದುಂಬುದ ಲೆಕ್ಕನೆ ಇನ್ನೆಲ್ಲ ಮಲ್ತೊಂದುಲ್ಲೆರು. ಹೂವೆ ರೀತಿದ ಆರೋಗ್ಯದ ಸಮಸ್ಯೆಗೆ ಅರ್ಡ ಅರ್ನ ಆರೋಗ್ಯದ ಗುಟ್ಟುನಿಕೇನ್ಗ ಅರ್ನ ಬದುಕದ ನಡೆನಿಕೇನ್ಗ ಏಕಾತ್ರ ಕುಡರ ಅರೇನ್ ಮೋಕಿಡಿದುಕೊಂಡ್ರೆ ಅಪ್ಪೆಕ ಸುರುತ ಪ್ರಶ್ನೆನೆ ಇರ್ನ ಆರೋಗ್ಯದ ಗುಟ್ಟುದಾದೆ ಒಂಜಿ ಏಪತ್ತುಂಡಲ ತೆಲ್ತೊಂದುಪ್ಪರ ಅವು ಎನ್ನ ಲೆಕ್ಕಡು ಒಂಜಿ ಗುಟ್ಟವು. ಯಾನ್ ತೆಲ್ತೊಂದುಪ್ಪುವೆ. ಇನೇ ಯಾನ್ ತೂವೊಂದುಲ್ಲೆ ದಿರೋಲ ಇರೇನ್ ತೂಪಿನ ಯಾನ್ ಪೂರಾ ಕೆಲಸ ಜಾಲ್ ಕೊಡಿ ಕಡಿ ಏಪತ್ತುಂಡಲ ಪೋವೊಂದುಪ್ಪರು ಇರ್ನ ಕೆಲಸವನ್ನು ಮಲ್ತೊಂದುಪ್ಪರು. ಇನಿಕ್ಲ 80 ವರ್ಷ ಕರಿಂಡಲ ವೆಂಚ ಸಾಧ್ಯ ಅನ್ನೋದು ಎನ್ನ ಪ್ರಶ್ನೆ. ಅವು ಡಾಕ್ಟರ್ನಕುಲು ಪಂತೇರು, ಕೆಲವು ಡಾಕ್ಟರ್ನಕುಲು ಪಂತೇರು ಈರು ನಡತೊಂದು ಪೋಡು ಮನಿಪಂದ ಕುಲ್ಲರೆ ಬಲ್ಲಿ ಇತ್ತ ಈರೆಗ್ ಪ್ರಾಯ ಆಂಡ್ ಐಡ್ದವರ ಈರು ಇಲ್ಲಲ್ಪ ಅಂತ ನಡಪೋಡು ಮಾತ್ರ. ಬೋರ್ತಿನಾಥ ಬೆಂದಿನ ನಮ್ಮ ಹಿರಿಯ ಕುಲಿ ಇನಿ ಮನ್ಪದ ಕುಲಿ ಬೆಟ್ಟು ಕುಡಲಾತ ಜಕ್ಕ ಬೂರುವೆರು. ಈರು ಬೋರ್ತಿನಾಥ ಕೆಲಸ ಬಂದಿನ ಅಂತ ತೂತಿನ. ಅವು ಒಂದು ಅವಿನೊಂಚೂರು ನೆಂಪಲ್ಲಗೆ ದುಂಬುದ ಬರ್ ದುಂಬುದ ಕೆಲಸ ನಿಕಲ ಅಂಚಿಲ ನಟ್ಟಿಗೈಕ್ ಪೋತುಂಡು ಬೈ ಬೈದಾರ್ದು ಕೆಯ್ ತುಂಬುದುಂಡು ಬಾರ್ ಮೆದ್ದುಂಡು ಬಾರ್ ಮೆದ್ದುಂಡು ಕಡೆ ಬಲ್ಲಡು ನೀರು ಒಯ್ದುಂಡು. ಪನೆ ಅಂದ್ ಪನೆ ಅಂಜಿಗ್ ಬಡ ಪಡತ್ತ ತೋಟಲೆ ನೀರು ಎಂಕುಲು ಒಯ್ಪುನು ಅಂಚ ಅಂದ್ ಅಂಚ ಮತ್ತ ಮಸ್ತ್ ಬೇಲೆ ಮಲ್ದುಂಡು ಕುಡು ಉರ್ದು ಮತ್ತ ಬೊಕ್ಕ ಎಂಕಲೆ ದನಿಕುಲಡೆಗ್ ಅರಮನೆಗ್ಲ ಮತ್ತ ಪೋದು ನಟ್ಟಿಕೈ ಮತ ಮಲ್ತದು ಬಂಜಿ ದಿಂಜ ದಿನಕುಲು ಎಂಕುಲು. ಐನ್ ಬೊಕ್ಕ ಇಂಕೇನ ಇರ್ನ ಪುಟ್ಟು ದಿನ ವರ್ಷ ದಿನ ಪೂರ ಗೊತ್ತು ನೆನಪುಂಡೆ ಮೀನ್? ಎಂಕ ಅವು ನೆನಪುಚ್ಚಿ. ಎಂಕೊಂಜಿ ಮಾಹಿತಿ ತಿಕ್ಕಿಂಡು ಸ್ವಾತಂತ್ರ್ಯ ಬನ್ನಾಗ ಇರು ಮೂಜಿ ನೆಟ್ಟಿತ್ತರಿಗೆ. ಅಂದ್ ರಡ್ನೇರ್ದು ಉಂದಾದ್ದು ಮೂಜಿನೇ ಕ್ಲಾಸ್ ಪೋತಯಾನ್. ಸ್ವಾತಂತ್ರ್ಯ ಬನ್ನ ಇದೆ ಅಂದಂದ್ ಬಾರಿ ಗೌಜಿತ್ತು ಅಪ್ಪಗ. ಬಾರಿ ಗೌಜಿ ಪಂಡ್ರ ಒಂದು ಬಸ್ ಕುಡೊಂಜಿ ಮಾಹಿತಿ ತಿಕ್ಕಿಂಡು ಇರು ರಡ್ನೇ ಟೂಪಿನಲ್ಲಿ ಸೀರೆ ತುತ್ತುದಾರಿಗೆ ಐತೊಂದು ಚೂರು ನೋಡಿ. ಅವು ಮಗೋಲ್ ಬನ್ನಿ. ಅಲ್ಲ ಎಂಚವು? ಸೀರೆ ಎಂಕ್ ತುತ್ತಾಯಿನ ಒಂಜಿ ಟೀಚರ್. ಸ್ವಾತಂತ್ರ್ಯ ಅಂದೆಕ್ ಅಂದ್ ಒಂಜಿ ಬೊಲ್ದುದ ಸೀರೆ. ಸ್ವಾತಂತ್ರ್ಯ ಬನ್ನ ಅಂದ್ ಒಂಜಿ ಬೊಲ್ತುದ ಸೀರೆ ತುತ್ತಾಯಿನಿ. ಸೀರೆ ತುತ್ತಾರೆ ಎಂಕ ಗೊತ್ತುಂಡ ಎಂಕ ಗೊತ್ತುಜ್ಜಿ ಬೊಕ್ಕ ಟೀಚರ್ ಬತ್ತು ಸೀರೆ ತುತ್ತಾಯ. ಚಾತು ಮಲ್ಲ ಸೀರೆ ರಡ್ನೆ ತಗೊಂಡಾಗ ಮೂಜಿನೆ ತಗೊಂಡಾಗ. ಮಲ್ಲ ಸೀರೆ ಪಣ್ಣಗ ಹೌದಲ್ಲ, ಅವು ಮಗ್ಗದ ಸೀರೆ ಇತ್ತು. ಏನ್ ಮನ್ಪೆ ಮಗ್ಗದ ಸೀರೆ ಇತ್ತು. ಅವು ತೆಲುಪುದ ತಿದ್ದಪ್ಪನ ಒಂಜಿ ಸೀರೆ ಇತ್ತು ಅಮ್ಮನ ಪೆಟ್ಟಿಗೆ. ಅವೇನ್ ಬೊಕ್ಕ ಅಮ್ಮಗೆತ್ತು ಕೊರಿಯೋಳು ಉಂದಾವಡ ಕಟೋಣ ಅಂದು. ಬಾರಿ ಖುಷಿ ಆಯ್ತು ರಡ್ನೆ ಟುಬುನಲ್ಲಿ ಸೀರೆ ತುತ್ತು. ಬಾರಿ ಖುಷಿ. ಅವು ಒಂದು ಏರೆಗಳ ಖುಷಿ ಆಪಿನಲ್ಲಿ. ಯಾನ ಯಾನು ಇಡೇ ಮೂರು ಪಡ್ಬಾಳು ಮೂರು ಶಾಲೆ ಏಳನೇ ಮುಟ್ಟ ಶಾಲೆ ಪೋಯೆ. ಅಂದು ಏಳನೇ ದೇವ್ರ ಮನೆಗೆ ಪಾಸ್ ಆಯ. ಪಾಸ್ ಆನಾಗ ಮೂಲು ಇಲ್ಲ ಮಸ್ತ್ ಜನ ಉಂಡತ್ತ. ಮಕ್ಕಳು ಮತ್ತೆ ಅವ್ರಿಗೆ ನಟ್ಟಿ ಪೋ, ಅದೇ ನಟ್ಟಿ ಪೋ, ನಟ್ಟಿ ಪೋ. ಒಂದು ಮತ್ತೆ ನಟ್ಟಿಗೆ ಪೋರೆ ಹೆಂಗೆ ನಟ್ಟಿ ಗೊತ್ತುಜ್ಜಿ. ಅಕಲ ಈ ಕಲೆ ಮಕ್ಕಳ ಇಡೇಟ್ ಸೇರ್ದು ನೇಜಿಗೆ ಪೆರ ಸುರುವತಿಯ ಬೊಕ್ಕದನ್ನು ಬೊಕ್ಕ ಕಲ್ತೆ. ಅಂದು ಬೊಕ್ಕ ಕಲ್ತೆ. ಅಂದು ಅವು ಅಂದು ಅವು ಹತ್ತೊಂದು ಮನ್ಪುಜಿ ಅಂದು ಅವೇನು ಪೂರ ಮಲ್ತೆ. ಕುಡು ಬರ್ತನು, ಉರ್ದು ಬರ್ತು, ಮಾತ ದುಂಬುದ ಬೇಲೆ ಪೂರ ಮಲ್ತೆ. ಒಂಜೆಲ ಬಾಕಿ. ಅಮ್ಮಡ ಕಾಸುಜ್ಜಿ, ಮಾಮೂನ ಕಲ್ಡ ಕಾಸುಜ್ಜಿ. ಅಕುಲು ದಪ್ಪರ ಪೋಯರ್ದ ಮಣ್ಣು ತಿನ್ನೋಡು ತಮ್ಮುಲು. ಓದದು ಎರಡೊಂಚೂರು ಓದುದುಲಿ, ಓದದವಡಕಲು ನಮ್ಮಡ ಬೋಡತ್ತ. ಕಂಡಲಕ್ಕದರ್ನ ಕೆಲಸ ಪೂರ ಮಲ್ತದು. ಅವು ಕೆಲ ಆರು ಜೆಪ್ಪುನು ನಿದ್ರೆ ಪಂಡದಿಜ್ಜ. ಅರ್ನ ಕೆಲಸವನ್ನು ಮಾತ ಆರು ಮಲ್ತೊಂದು ಉಪ್ಪುವೇರು. ಅರ್ನದಾಲ ಸಮಸ್ಯೆ ಇಜ್ಜಿ. ಲಕ್ಕುವೇರು ಜಾಲಿಡೊಂತೆ ಅಂಚಿಂಚಿ ವಾಕಿಂಗ್ ಮಾತ ಪೋಪೇರು. ಅರ್ನತೆಗೆ ಲಕ್ಕದು ಬರ್ತದೆ. ದೇವರೇ ಮಾತ ಕೈ ಮುಗಿದು, ಮೀದು ಬತ್ತು ಕೈ ಮುಗಿದು ಐದು ಬೊಕ್ಕ ಚಾ ಮಾತ ಪರ್ದು ಒಂಜಿ ನುಪ್ಪುಗು ನೀರು ಮಾತದಿದ್ದು ಅರಿ ಮಾತ ಆರೆ ಪಾಡುನು, ಆರೆ ಪಾಡುನು ಮಾತ. ನಾವು ಒಂಜಿ ಕೆಲಸ ಅವು ಮಲ್ಪುಯಾರ. ಬೊಕ್ಕ ದಾಲಜ್ ಬೊಕ್ಕ ಅವೇ ಪೂ ಕಟ್ಟುನ ಎಂಚಿನಾಲ ಕೆಲಸ ಇತ್ತಂಡ ಅನ್ನ ಆಪಿನ ಕೆಲಸವನ್ನು ಪೂರ ಆರೇ ಮಲ್ತೊನ್ವೇರು. ಸೊ ಪೂರ ಬೆಂದರು ತೂಪಾಡುನ ಅವು ಕೆಲಸ ಇತ್ತಂಡಲ್ಲ ಆರೇ ಮಲ್ಪುನು. ನಾವು ದಾಲೇಜ್ ಆರು ಮಸ್ತ್ ಬಂಗ ಬೈದಿರು. ಎಂಕ್ಲು ಪೊಪ್ಪ ಮಸ್ತ್ ಬೇಗನೆ ತೀರಿಯರು. ಅರೆಗೆ 21 ವರ್ಷ ಪ್ರಾಯನಾಗ ಪೊಪ್ಪ ತೀರಿಯರು. ಯಾನ್ ಒಂಜಿ ವರ್ಷದ ಬಾಲೆ ತೆಗೆದಾಗ ಅಂಚ ಆರು ಮಸ್ತ್ ಬಂಗ ಬೈದೇರು. ಎಂಕ್ಲೇನು ತಾಂಕರಿಗೆ ಓಡಿಸ ಮಸ್ತ್ ಬಂಗ ಬೈದೇರು. ಬೀಡಿ ಪೂರ ಕಟ್ಟೊಂದು ಬೆನ್ ಬೇಲೆಗೆ ಮಾತ ಪೋವೊಂದು ಮಸ್ತ್ ಬಂಗ ಬೈದೇರು. ಅಂಚ ಇತ್ತೆ ಆರೆಗ್ ದಾಲ ಆಲೆ ಕೊಡಿ ಇತ್ತೆ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಮಸ್ತ್ ಕಷ್ಟ ಬೈದಿನಾರು. ಒಂಜಿ ಎಲ್ಲಡೆ ಬಾರ್ ಮೆತ್ಪಾರ ಲೆತ್ತೊಂದು ಪೋವೊಂದಿತ್ತೆರಿಗೆ ಬತ್ತಿದ್ದು. ಅವು ಮಾತ ಮಲ್ತದ್ದು. ಬೊಕ್ಕ ಮೂಲಿ ಇಲ್ಲದ ಪೂರ ಕೆಲಸ ಮಲ್ತದ್ದು. ಬೊಕ್ಕ ಆರು ಬೆನ್ನಿದ ಮಾತ ಬೇಲೆಗೆ ಮಾತ ಕಂಡೋಲೆ ಮಾತ ಪೋವೊಂದಿತ್ತೇರಿಗೆ. ಎಂಕ್ಲೇನ್ ಸಾಂಕಾರೆ ಬೋಡದು ಬಾರಿ ಬಂಗ ಬೈದೇರು. ಮಸ್ತ್ ಬಂಗ ಬೈದೇರಮ್ಮ. ಹಾಂ, ಇಜ್ಜಿ ಇಜ್ಜಿ ಇಜ್ಜಿ, ನಿದ್ರೆ ಇಜ್ಜಿ ಅರೆಗೆ. ಹಾಂ, ಮಸ್ತ್ ಬಂಗ ಬೈದೇರು. ಬೀಡಿ ಕಟ್ಟೊಂದು ಬಾರಿ ಬಂಗ ಬರ್ತದೆ. ಎಂಕ್ಲೇನ್ ಒಂಜಿ ಕಲ್ಪಾಯರು. ಬೊಕ್ಕ ಅಂಕಲ್ ಅಂತ ಪೊಪ್ಪನ ಮೆಗ್ಗೆನಕಲು ಅಂತ ಹೆಲ್ಪ್ ಮಲ್ತಿತ್ತಾರೆ ಎಂಕ್ಲೆಗ್ ಶಾಲೆ ಪೋನೆ ಮುಟ್ಟ. ಆರು ಏರ್ನಲ್ಲ ರಗಳೆ ಮಾತ ಪೋಪಿನಾರತ್ತು. ಇಂಚ ಪಾತ ಪಾತೇರ್ನ ಬೇತೆ ಕಲ್ಲ ಇಂಚ ಪೂರ ಪೋದು ಪಾತೇರ್ನ ಮಾತ ಕುಲ್ಲೊಂದು ಪಾತೇರ್ನ ಮಾತ. ಯಾಮನ್ಪಿನಿ ಹೆಂಗ್ ಬಾರಿ ಗೌರವ ದುಂಬುಪುರ ಈ ಕೆಲಸ ಬರಿ ಪಂಜೋಲ್ ಉಂಟು ದ್ಯಾಪಂಡ ಅಕಲ್ ಇಲ್ಲದ ಕೆಲಸ ವರೋರದ ಆದ್ ಐದೊಕ್ಕ ಕುಡೊಂಜಿ ಕಡೆಗೆ ನಟ್ಟಿಗ ಕುಡೊಂಜಿ ಕೆಲಸ ಐದೊಕ್ಕ ಕುಡ ಬತ್ತದ ಬಯ್ಯ ಕೂಡ ಇಲ್ಲದ ಕೆಲಸ ಅವಡು ಇರೆಗ್ ಅಂಚ ಆ ರೀತಿ ತೊಂದರೆ ವ್ಯವಸ್ಥೆ ಎಂಕ್ ಕಾಂಡ ಬಟ್ಟಲ್ ತುಂಬುದು ಕರೆಕ್ತಂದು ಮಾಮಿನಕ್ಳು ಮತ್ತೆ ಬೇತಾಟಿಲ್ ಮಲ್ಪು ಇರತ್ತ ಗಂಜಿ ಗಿಂಜಿ ಮತ ಬಟ್ಟಲ್ ತುಂಬುದು ದಿಕ್ಕದು ನೀ ಉಲಾಯ್ಕೊಳೋದು ಮಾತ ದಿವರಂಡು ಐದು ಬೊಕ್ಕ ರಡು ಕೊಡಪನ ನೀರು ಗೆತ್ತಂದು ಕಾಂಡ ಗಂಜಿ ಸಂಜಾನ ಉಣ್ಣುಂಡು ಉಂಡು ಬೆಲೆ ಬಿದಂಡು ಮಾಮಿನಕ್ಕಲ್ ನೋಟು. ಏತ್ ಗಂಟೆ ಲಕ್ಕೊಂತಾರೆ? ಅದಾಗ ಲಕ್ಕದಿನಿ ಎತ್ತ ಎಂಕುಲು ಒಂಜಿ ಎನ್ನ 9 ಗಂಟೆ ಮುಟ್ಟ ಬಾಂಗ ಆಪುಂಡತ್ತ ಅದಾಗ ಲಕ್ಕ ಒಂದು ತೀರ ಅಂತ. ಬೇಲೆ ಐದು ಬೊಕ್ಕ ಬೇಲೆ ಬಿದಂಡು ಬೇಲೆ ಪೋದು ಕೂಡ 1 ಗಂಟೆ 2 ಗಂಟೆಗೆ ಆಕಲು ಉಣರೆ ಬಿಡ್ಪೇರು ಬೆನ್ ಪವನಕಲು ಬತ್ತ ಒಣಸು ಮಲ್ತಂದು ಒಣಸು ಮಲ್ತದ್ದು ಬಲಿಪೊಡು ಕೂಡ ಅವ್ನು ಬಲಿಪೊಡಿ ಅವು ಬೆನ್ನಿದೆಲ್ಲಂತ ಮುಟ್ಟ ಉಂಡು ಬಾಕಿ ದಕ್ಕಲಿಗಂತ ಎಂಕ್ ಮಸ್ತ್ ದೂರ ಉಂಡು ಇಲ್ಲಿ ಬಲಿಪೊಡು ಬಳಿತದ ಕೂಡ ಮಧ್ಯಾಹ್ನ ಉಂಡದು ಅವಳು ಒಣಸು ಮಾತ ಮಲ್ತದ ಅವಳು ಇಜ್ಜಿ ಒಣಸು ಮೂಲು ಒಣಸು ಮಲ್ತದ ಅಡೆ ಪೋಡು ಅಲ್ತದ 5 ಗಂಟೆ ಅನ್ನಾಗ ಇಂಚಲ ಕಂಡೋಡಿದ ಮಾತ ಮಿತ್ತು ಬತ್ತಂದು ಬೊಕ್ಕ ಇಲ್ಲಡೆ ಬತ್ತದು ಕೂಡ ಬೇಲೆ ಕೂಡ ಬೇಲೆ. ಎಂಕ್ ಹೆಚ್ಚಿಗೆ ಬೇಲೆ ಇತ್ತಿಜಿ. ಬೆಂದರ್ ಗಿಂದರ್ ಕಾಯ್ತದ ಇತ್ತಿನಿ, ಮೀಪಿನಿ ಪತ್ತುನು. ಅಂಚ. ಬೊಕ್ಕ ಬೀಡಿ ಕಟ್ಟೊಂದಿತ್ತ. ಆಯ್ತಾ. ಆಯ್ತಾ ಇಡೇಟು. ಬೊಕ್ಕ ಇರಿಗೆ ಏತ್ನೆ ವರ್ಷೋಡು ಮದ್ಮೆ ಆತೀನಿ? ಎಂಕ? ಒಬ್ಬೊಬ್ಬರ ದುಂಬು ಬೇಗತೆ. ಅನ್ನೊಂದು 17 ವರ್ಷ ಕರೀದು, 17 ವರ್ಷ ಆದು 2 ತಿಂಗಳನ ಹೆಂಗೆ ಮದ್ಮೆ ಆಗ್ತದೆ. ಭಾರಿ ಬೇಗದಲ್ಲ ಅಂಚ. 17 ವರ್ಷ. 17 ವರ್ಷ. 17 ಪೂರ ಆತನು. ಹಾ, ಹಾ, ಹಾ. ಹಾಂ. ಸರಿ, ಏತು ಜೋಕುಲು? ನೀವು ರಡ್ಡು. ರಡ್ಡು. ಬೊಕ್ಕ ಇತ್ತೆ ಇಂಚ ಇರ್ನ ಆರೋಗ್ಯ ಅಂಚ ದುಂಬುದ ಲೆಕ್ಕನೆ ಬೇಗ ಲಕ್ಕುವಾರ? ಬೇಗ ಲಕ್ಕು ಜನ. ಏನ್ ಕಾಂಡೆ ಎಚ್ಚರಿಕೆ ಆಪುಂಡತ್ತ. ಲಕ್ಕುವೆ ಅಂತ ಅಂಚಿನ ಮಲ್ಪುಂಡು ಬೊಕ್ಕ ಅಂತ ನಡಪುವೆ. ಕಾಂಡೆ ಲಕ್ಕದು. ಇತ್ತೆಲ್ಲ ಬೀಡಿ ಬರ ಕಟ್ಟುವಾರ? ಇತ್ತೀಚೆ ಇಜ್ಜಿ. ಬೀಡಿ ಕಟ್ಟುನ ಬಿಡುದು ಸಾಧಾರಣ 5 ವರ್ಷ ಆಂಡ್. ಬೊಕ್ಕ ಲಕ್ಕದ ಬೊಕ್ಕದಾದ ಕೆಲಸ ಅಲ್ಪ? ಇತ್ತೆ ಎಂಕ್ ದಾಲ ಬೇಗ ಕೆಲಸ ಇಜ್ಜಿ. ಕೊರ್ನೇನು ಸಿಂಪಿನಾತೆ. ಅವು ಇರ್ ಪನ್ಪಿನಾತೆ ಅಂತ ತಗೊಂಡಲ್ಲ. ಎಂಜಲ ತಗೊಂಡುತ್ತ? ಏಪ ದುಂಡಲ್ಲ ಪೂ ಕಟ್ಟುನ ಅನ್ವಲ್ಪನ ಪೂ. ಅವು ಪೂ ಕಟ್ಟುನು ಮತ್ತೆ ಅಲ್ಪ ದೇವರಿಗೆ ರಡ್ಡು ನಮ್ಮ ಮೆಟ್ಟ ಆಪುಂಡತ್ತ. ಅವಲ ಕೆಲಸನೈತೆ ಪೂ ಕೊಯ್ದು. ಅವು ಒಂದು ಅವು ಕೆಲಸ ಅಂದು. ತುಳಸಿ ಪುರ ನೀರು ಬರುತ್ತಲ್ಲ. ತುಳಸಿ ನೀರು ವೈಪುವೆ, ತುಳಸಿ ನೀರು ವೈಪುವೆ, ದೇವರಿಗೆ ಒಂಜಿ ಪೂ ದೀಪೆ. ಒಂಜಿ ಕೈ ಮುಗ್ದು ಮಕ್ಕಳವು ಮೊಕ್ಕಲು ಇರತ್ತ, ಮಕ್ಕಳಿಗೆ ಒಂಜಿ ಕೈ ಮುಗ್ಗಿದು. ದೈವಲೆಗ್. ಅಂದು ಅಡ್ಡ ನೀಟ ಬೂರ್ದು ಅಕಲ್ಡ ಪನ್ಪಿನಿ ಮಾತೆರೆನ್ ಒಂಜಿ ರಕ್ಷಣೆ ಮಲ್ಪುಲೆ ಎಂದದು. ಜೋಕುಲು ಬಾಲ್ಯಲು ಮತ್ತು ನಮ್ಮ ಸಂಸಾರ ಒಂಜಿ ಮಲ್ಲತ್ತ. ಖಂಡಿತ, ಖಂಡಿತ. ಅಂದ್. ಸೀರಿಯಲ್ ಪೂರ ತೂಪುಜಾರೆ? ಪೊರ್ತು ಬೊಚ್ಚೆ ಟಿವಿ ಪೂರ ತೂಪುಜಾರ? ಟಿವಿ ತೂಪಿನ ಕಡಿಮೆ. ನಾನು ಆಟ ಗೀಟ ಅಂಡ ತೂಪೆ ಮೊರಣಿ ಮತ್ತು ಆಟ ತೂಂತೆ. ಬೊಕ್ಕ ಅಮ್ಮೆನ ದನಂದನಂತ ಪಾರ್ದನ ಮತ್ತೆ ಕೆಂಡೆ. ಅವಟ್ಟು ಎಂಕಂತ ಇಷ್ಟ ಜೋರು. ಅವು ಪೂರ ಇಷ್ಟ. ಅಂದ ಅಂದ್. ಆಡ ಅಂಚೆ ನೀರ್ನ ಐತೆ ಮಗಲಿಗೆ ಅಟಿಲ್ ಮಲ್ಪುನಗ ಪೂರ ಪನ್ಪುಜಾರ ಅದ ಪನ್ಪುಜಾರ, ಆತ ಕಜಿಪ ಆತ ಅರೆಪು ಪಾಡು, ಈತ ಒಂಚಿ ಸಾಮಾನ್ ಪಾಡು. ಆತ ಅವು ಕಲ್ದಿರತ್ತ ಮಾರ ತಿಂತೀನಿ ಮಲ್ಪು ಮಕ್ಕಳು ಎಲ್ಲಿ ಪಂಡು ಕೊರೋಡು. ಹಾಂ ಹಾಂ. ಅಂಚನೆ ಅಂಚೆ ಪುಲ್ಲಿ ಇಲ್ಲೆ ಒಟ್ಟು. ಅಂದು ಪುಲ್ಲೆಳ್ಳುಳ್ಳಿ ಆಗ ಮಾತ್ರ ಪನ್ಪ ಬುದ್ಧಿ ಅಂಚ ಇಂಚ ಅಂದ ಮಾತ ಅಂದು. ಇರ್ನ ಆರೋಗ್ಯದ ಸಮಸ್ಯೆ ಇರ್ ಭಂಡಾರತೆ ಏ ಸಮಯ ಇರ್ದಿಂಚಿತ್ತು? ಎಂಕ್ ಸಾಧಾರಣ ಒಂದು ಮೂಜಿನೇ ವರ್ಷ ಆಪುಂಡು. ಮೂಜಿ ವರ್ಷ ಅದ ಮುಟ್ಟ ಇರ ಆರೋಗ್ಯ ಎಡೆತ್ತಾರೆ. ದಾಲ ತೊಂದರೆ ಆದಂತತ್ತೆ. ಅವೇನೆ ಪನ್ಯಾನ ಒಂದು ಪುರ ಇರ್ ಆನಿ ಬೆಂತಿನೆತ್ತ ಪಲಾವ್ ಇನಿಕ್ಲ ಆರೋಗ್ಯ ಇಡುಲ್ಲ ಅರ್ದಲೆ ಆಡ್ ಮಲ್ಲೇಜಿ ಈರ್ ಮನಸ್ಸು ಗಟ್ಟಿಂಡಿ ಇರ್ನ ಧೈರ್ಯಂಡು ಆರೋಗ್ಯ ಎಡ್ಡೆಡು ಅಂತ ಆಡಪ್ಪಕ್ಕೆ ಇರ್ನ ಆರೋಗ್ಯ ನನಲ ಎಡ್ಡೆಡು ಉಪ್ಪಾಡು 80 100 ಕಾಲ ಮುಟ್ಟಲ್ಲ ಇಂಚೆನೆ ತೆಲ್ತೊಂದು ನಲ್ತೊಂದು ಏಪದ ಲೆಕ್ಕನೆ ಈರ್ನ ಕೆಲಸ ಮಲ್ತೊಂದು ಉಪ್ಲೆ ಕಾವಡು ಬಂದು ಎಂಗುಲ್ ನಮ್ಮಿನ ಸತ್ಯೊಳ್ಳ ಪ್ರಾರ್ಥನೆ ಮಲ್ತೊಂದು. Namma TV, the pulse of coastal Karnataka.